ನಮಸ್ಕಾರ ಯಾನ ದಯಾನಂದ ಕತ್ತಲ್ ಸರ್ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಗುರುಕಾರೆ ಬಂದುಳೆ ಮನಸ್ಸಿಗೆ ಭಾರಿ ಬೇನೆ ಆವೊಂದುಂಡು ತುಳುವೇರು ಬಂಡ ಮೃದು ಮನಸ್ಸದಕಲು ಶಾಂತ ಸ್ವಭಾವದಕಲು ಒಂದು ನಮ್ಮ ದೌರ್ಬಲ್ಯತ್ತು ದಾಯಂದಕೆಂಡ ನಮಕ್ ದೇಶಕ್ಕೂ ಬೋಡಾದು ಅತ್ತಂಡ ನಮ್ಮ ರಾಜ್ಯಕ್ಕೂ ಬೋಡಾದು ಅಸಂಖ್ಯ ನಮ್ಮ ತುಳುವೇರು ಹೋರಾಟ ಮಲ್ತನಕಲು ಪ್ರಾಣಾರ್ಪಣೆ ಮಲ್ತನಕಲು ಪ್ರಪ್ರಥಮ ಸ್ವಾತಂತ್ರ್ಯ ಹೋರಾಟಗಾರ್ತಿ ಯಾರು ತುಳುವೇರಿ ನಮ್ಮ ಉಳ್ಳಾಲದ ವೀರರಾಣಿ ಅಬ್ಬಕ್ಕ ಅಂಚನೆ ನಮಕ್ ಆನಿದ ಹುಲಿಕುಂದ ನಂಜಯ್ಯಾದಿಪ್ಪು ಲಕ್ಷ್ಮಪ್ಪ ಬಂಗರಸಿರಾದಿಪ್ಪು ಇಂಚಿತ್ತಿನ ಅಸಂಖ್ಯ ಸ್ವಾತಂತ್ರ್ಯ ಹೋರಾಟಗಾರರನ್ನು ನಮ್ಮ ಬಿಕ್ಕೂರು ನಾಯಕರ ಕಟ್ಟೆಡು ಗಲ್ಲಿಗೇರ್ ಸೈನಂಚಿತ್ತನ ಕತೆ ತೂತ ಆ ಸಂದರ್ಭಗಳು ಅಕುಲ್ ಮಲ್ತಿನಂಚಿತ್ತನ ಕೆಲಸ ಇಂಚಿನ ಕುಡ್ಲದ ಡಿಸಿ ಆಫೀಸ್ ಮಿತ್ತಿತ್ತಿನಂಚಿತ್ತನ ಆನಿದ ಕಾಲಡು ಬ್ರಿಟಿಷ್ ಬಾವುಟನು ತೀರ್ಥ ಜಪಡಾದ ಪೊತ್ತಾದ ಬಾವುಟ ಗುಡ್ಡೆಯನ್ನು ಇಂಚಿತ ಪನ್ಪನ ಅವಲಿತ್ತಿನಂಚಿತ್ತಿನ ಆ ಬ್ರಿಟಿಷ್ ಬಾವುಟನು ಜಪಡಾದ ಪೊತ್ತಾದ ತುಳುವ ನೆಲತ ಕೇಪುಲ ರಂಗದ ಸೂರ್ಯ ಚಂದ್ರ ಎತ್ತಿನಂಚಿತ್ತನ ಬಾವುಟನ್ನು ಏರಾದಿನಕಲ್ ನಮ್ಮ ಏಪ್ರಿಲ್ 5 ಆನಿದಿಂದ ವರ್ಷಾಚರಣೆ ನಮ್ಮ ಮಲ್ಪ ಭಾರಿ ಬೇಜಾರ ಸಂಗತಿ ದಾದಂದಕೇಂಡ ನಮ್ಮ ಆ ಬಾವುಟ ಸ್ವಾತಂತ್ರ್ಯ ಪೂರ್ವಡು ನಮ್ಮ ತುಳುವ ನೆಲದ ಕೆಲಸೊಂತಿ ನಾವು ಭಾರತ ದೇಶಗೂ ಈತ ತ್ರಿವರ್ಣ ಧ್ವಜ ಬೈದಳು ನಂಗೆ ಮಲ್ಲ ಮಾನ್ಯತೆ ನಮಗೊಂಡು ಆಂಡ ಆ ಧ್ವಜ ಒಲ್ತ ನಮ್ಮ ದೈವ ದೇವರನ್ನ ಕೊಡಿಯಟ್ಟಿ ಏರವನಂಚಿತ್ತನ ಧ್ವಜ ಇನಿ ಕೊಡಿಯೇರ್ನಗವೇನು ಗಲಸುವೇರು ದೈವದ ನೇಮದ ಬೆರ್ತಲ್ದ ಬೆರುಪತ್ತಿಯೊಡವೆನು ಗಲಸುವೇರು ಅಂಗಿಜಾರಡವೆನು ಗಲಸುವೇರು ಅತ್ತಂಡ ಈ ನೆಲತ ದೈವದ ಸ್ವರೂಪಗೂ ಆ ಕೇಪುಲ ರಂಗದ ಸೂರ್ಯಚಂದ್ರನೇ ಗಲಸು ಅಂಚಿತ್ತಿನವೇನು ಒಂಜಿ ಕಾರಡಿತ ಮುಟ್ಟುಗು ಗಲಸು ನಂಚಿತ್ತಿನ ಒಂಜಿ ಹೀನ ಬುದ್ಧಿ ಒಂಜಿ ಪಾಪಿ ಮನಸ್ಸಿಗತ್ತಂದೆ ಒಂಜಿ ಹೊಲಸು ಮನಸ್ಸಿಗತ್ತಂದೆ ಎಡ್ಡೆ ಮನಸ್ಸಿಗೆ ಬರಲು ಸಾಧ್ಯತೆ ಇಜ್ಜಿ ನಮ್ಮ ತುಳುವೇರು ಕಯ್ಯಾರ ಕಿಂಜಣ ರೈನಂಚಿತ್ತಿನಕುಲು ಮಂಜೇಶ್ವರ ಗೋವಿಂದ ಪೈನಂಚಿತ್ತಿನಕುಲು ಅಸಂಖ್ಯ ಸಾಹಿತ್ಯನಕುಲು ಕನ್ನಡ ಭಾಷೆಗೆ ತನ್ನ ಕೊಡುಗೆನ ಕೊಡ್ತೇವೆ ಕನ್ನಡ ಭಾಷೆ ನಿರರ್ಗಳವಾದ ಪಾತ್ರನಕುಲು ತುಳುವನೆಲ ತಕ್ಕಲೆಕ್ಕ ಬಾಕಿ ತಕ್ಕಲೆಕ್ಕ ಕನ್ನಡ ಪಾತ್ರ ಕಷ್ಟ ಮುಲ್ತ ಯಕ್ಷಗಾನದ ಉಳೈ ಆ ಕನ್ನಡ ಭಾಷೆ ಪೊಗ್ಗುದ ಪಿದೈ ಬನ್ನಗ ಶುದ್ಧ ಕನ್ನಡ ಅದು ಪರಿವರ್ತನೆ ಅದು ಇಡೀ ಕನ್ನಡಿಗರ ಒಂದು ಪಾಠರೂಪ ಅದು ಬರ್ಕೊಂಡು ಬಂದುಳೆ ಯಾನು ಕನ್ನಡಿಗರು ವಾಕಾರಣಗಳ ಹಾಳತ್ತು ಸರ್ವ ಜನಾಂಗದ ಶಾಂತಿಯ ತೋಟ ರಸಿಕರ ಕಂಗಳ ಸೆಳೆಯುವ ನೋಟ ಜೈ ಭಾರತ ಜನನಿಯ ತನುಜಾತೆ ಜಯ ಹೇ ಕರ್ನಾಟಕ ಮಾತೆ ಪಂಡದ ಕನ್ನಡ ಆಮೇಲೆ ನಿತ್ಯ ಸುಗಿಪಿನ ಕೊಲ್ಲಮ ಆಂಡ ಒಂಜಿ ಹೊಲಸು ಮನಸ್ಸದ ಒಂಜಿ ನರಕ ಮನಸ್ಸದ ಒರಿ ಪಾಪಿ ಇನಿ ಟ್ರೋಲ್ ಮಲ್ತ್ ಬರತೆ ನಮ್ಮ ಆತ ಮಾತ್ರ ತಂದೆ ನಮ್ಮ ಈ ಕೇಪುಲ ರಂಗದ ಸೂರ್ಯಚಂದ್ರನ ಮುಟ್ಟುಗು ಗಲಸದೆ ಆಯ ಸೂರ್ಯತ್ ತುಳುವ ನೆಲತ ಹೊಲಸು ನಕ್ಕನ ಒಂಜಿ ಕೂರಡ್ದ ಕಡೆ ಅದು ಆಯನ ಒಂಜಿ ಬುದ್ಧಿನ ಪ್ರಕಟ ಮಲ್ತದೆ ಅಂಚಿತ್ತಿನ ಬಗೆಟ್ ನಮ್ಮ ಪ್ರತಿಯೊಲ್ಲ ಖಂಡಿಸವಳು ಇನ್ನು ಜವಾಬ್ದಾರಿಯುತ ಒಂಜಿ ಅಧ್ಯಕ್ಷ ಸ್ಥಾನತ್ತಿನ ಯಾನ್ ಈತ ಬೇಜಾರ ಪಾತ್ರ ಬಲ್ಲಿ ಆಂಡ ಪ್ರಪ್ರಥಮವಾದ ಯಾನ ತುಳುವೆ ಅಯ್ಯಾನ ಕುಡಂಜಾನ ಹಿಂದೂ ಆತ ಮಾತ್ರ ತಂದ ಬೊಕ್ಕಯಾನ ಅಕಾಡೆಮಿದ ಅಧ್ಯಕ್ಷೆ ತುಳು ಭಾಷೆದ ಬಗ್ಗೆ ತುಳು ಸಂಸ್ಕೃತಿದ ಬಗ್ಗೆ ತುಳು ಆಚಾರ ವಿಚಾರದ ಬಗ್ಗೆ ಧಕ್ಕೆ ಬಂದಾಗ ಎಂಕಲ ನೆತ್ತಿರ ಕೊದ್ದುಡು ಅಂಚಾದ ದೇಶದ ಬಗೆಟ್ಟು ನಮ್ಮ ರಾಜ್ಯದ ಬಗೆಟ್ಟು ಏಪಲ ಎಂಕುಲು ಒಗ್ಗಟ್ಟಿಡಿಪ್ಪುವ ವಾ ಕಾರಣಗಳ ಇಂಚಿತ್ತಿನ ಅನ್ಯಾಯಗಾರನ ಎಂಕುಲು ಏಪಲ ಸೈಸುನುಜ ಇಂಚ ಮಲ್ಪಡೆ ಭಾಷೆದ ನಡುಟು ದೇಶದ ನಡುಟು ತೂಕೊರ್ಪಿನಂಚಿತ್ತಿನ ಈ ಪಾಪಿಲೆಗೆ ಸರಿಯಾಯಿನಂಚಿತ್ತಿನ ಶಿಕ್ಷಾವುಡು ಬೇತೆ ತುಳುವ ಸಂಘಟನೆ ನಮ್ಮ ಭಿನ್ನಯ ಮಲ್ತೊಂದಿರು ಖಂಡಿತವಾದ ಅಂಚಿತ್ತಿನಕಲ ಬಂಧನಾವುಡು ಅಕ್ಲಿ ಸರಿಯಾಯಿನಂಚಿತ್ತಿನ ಶಿಕ್ಷೆ ಆವುಡು ಅಕ್ಲಿನ ನಮ್ಮ ಕುಡಲದ ಆತ ಮಾತ್ರ ತುಳುವ ನೆಲಕ್ಕೆ ಕಂತದ ಅಕ್ಲಿಗೆ ಶಿಕ್ಷೆ ಕೊರ್ಪನಂಚಿತ್ತಿನ ವ್ಯವಸ್ಥೆ ಆವುಡು ಮಾತ ತುಳುವೆಲ್ಲ ನೆತ್ತವಾಗಿ ಲಕದುಂತುಡು ನನ್ನ ಮಿತ್ತಿಗೆ ತುಳು ಭಾಷಾ ಸಂಸ್ಕೃತದ ಮಿತ್ತು ಇಂಚಿತ್ತಿನ ಆಘಾತಕಾರಿ ಕೆಲಸ ಏರ್ಲ ಮಲಪೊಡೊಂದಂಡ ರಾತ್ರಿ ಪಗೆಲು ಅತ್ತನ್ನ ನೂದತ್ತು ಸಾವಿರ ಸರ್ತಿ ಆಲೋಚನೆ ಮಲ್ಪಡು ಜಾಗೃತರಾಲೆ ನಮ್ಮ ತುಳು ಭಾಷೆ ಅಧಿಕೃತ ರಾಜ್ಯ ಭಾಷೆ ಆವಡು ಅವು ಎನ್ಮನೆ ಪರಿಚಯದಗೂ ಸೇರಡು ಅಂಚನೆ ಮಾತ ಭಾಷೆಗಳನ್ನ ಗೌರವ ಕೊರಕ ಮಾತ ಸಂಸ್ಕೃತಿಯಲ್ಲ ನಮ್ಮ ಮೆರೆಪಾಗ ಸೊಲ್ಮೇಲೆ